ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚಿನಿಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ. ಮಾತೆರೆಗ್ಲ ಸೊಲ್ಮೆಲು ಬಂದಲೆ ತೆರಿದಿನಕುಲು ಪನ್ಪೇರೆ ಪುಟ್ಟು ಪನ್ಪಿನವು ಆಕಸ್ಮಿಕ, ಸಾವು ಪನ್ಪಿನವು ಅನಿವಾರ್ಯ. ಪುಟ್ಟು ಸಾವುದ ನಡುತ್ತ ಬದುಕು ಅವು ನಮ್ಮ ಒಂದು ಪನ್ಪೇರು ಅಂಡ್ ಯಾನ್ ಪನ್ಪೆ ಪುಟ್ಟು ಆಕಸ್ಮಿಕಲ ಹತ್ತು, ಸಾವು ಅನಿವಾರ್ಯಲ ಹತ್ತು ಅತ್ತಂದಂಡ ಬದುಕು ಪನ್ಪಿ ನಮ್ಮ ಕೈಟ್ ಮಾತ್ರ ಹತ್ತು. ಪ್ರತಿ ಒಂಜಿಲ ದೈವ ಚಿತ್ತ ಅತ್ತಂದಂಡ ಕಾರ್ಯ ಕಾರಣ ಕರ್ತ ಪನ್ಪಿನ ಚಿತ್ತಿನ ಮೂಜಿ ಸಂಗತಿ ಪ್ರತಿಯೋರ್ಯನ ನರಮಾನ್ಯನ ಪುಟ್ಟುದ ಪಿರವುಡುಂಡು. ಈ ಪಾತ್ರ ದಯ ಪನ್ಪೆ ಅಂದ ಪಂಡ ಆ ಪರಮಾತ್ಮೆ ಸೃಷ್ಟಿ ಮಲ್ಪನಾಗ ಇಂಚಿತ್ತಿನಕುಲು ಇಂಚಿತ್ತಿನ ಕೆಲಸ ಮಲ್ಪೋಡು, ಭೂಮಿದ ಮಿತ್ತಿ ಇಂಚಿತ್ತಿನ ಒಂಜಾತ್ ಸಂಗತಿಯಲ್ಲಿ ನಕಲಿಡ್ದು ಮಲ್ಪೌಡು ಪನ್ಪಿನ ಉದ್ದೇಶ ಪ್ರತಿ ಒಂಜಿ ಸೃಷ್ಟಿದ ಪಿರವುಡ್ಲಂಡು ಬಂದಲೆ. ಅವೇ ಪ್ರಕಾರ ಕೆಲವೊಂಜಿ ಜನಕ್ಲೇನು ಈ ಲೋಕದ ಜನಕ್ಲೇನು ತೆಲ್ಪಾರೆ ಬೋಡಾದೆ ಒಂಜಾತ್ ಪ್ರತಿಭೆಲೆನ್ನು ಅಕಲ ಒಟ್ಟುಗು ಕಡಪುಡ್ದು ಕೊರ್ಪಿರ ಆ ಪರಮಾತ್ಮೆ. ನರಮಾನ್ಯಾಗ ಅಷ್ಪ ನಮನದ ವಿದ್ಯೆ 64 ನಮನದ ವಿದ್ಯೆಲುಂಡಿಗೆ 64 ನಮನದ ವಿದ್ಯೆಲೆಡೆ ಒಂಜಿ ವಿದ್ಯೆ ಕುಡರಿಯನ ಮನಸ್ಸಿನ ಸನ್ಮಂತ ಮಲ್ಪನ ಅಂಚಿತ್ತಿನ ಮನಸ್ಸಿನ ತಲ್ಮನ ಮಲ್ಪನ ಅಂಚಿತ್ತಿನ ಕಲಾವಿದೆ, ಕಲಾ ಜಗತ್ತು ಅಂಚಿತ್ತಿನ ಕುಸಾಲ್ದ ಕಲಾವಿದೇರು ಬಾರಿ ವಿಶೇಷವೈನ ಸಾಧಕಿರ ಪಂಡಲ ತಪ್ಪ ಒಂದು ದೇಪಂಡ ಬೇನೆ ಬೆಸರು ಪನ್ಪಿನವು ಕುಸಲ್ದ ಕಲಾವಿದೆರಡಲ ಉಂಡು. ತಿಗಲೆ ಕುತ್ತು ನಂಚಿತ್ತಿನ ಉಡಲು ಕಂತು ನಂಚಿತ್ತಿನ ಕಡು ಕತ್ತೆರ ನಂಚಿತ್ತಿನ ಬೇನೆ ಬೆಸರಿತ್ತಿನಂದಲ ಅವಿನ ಅಡೆಗೆ ದುಡಿ ತುಚ್ಚಿದು ದಿಂಗೊಂದು ತೂಪಿನ ಕಲೆನು ಮನಸ್ಸು ತಲ್ಮನೆ ಮಲ್ಪನ ಚಿತ್ತಿನ ಕಲ ಮನಸ್ಸಿನ ಐಸಿನ ಮಲ್ಪನ ಚಿತ್ತಿನ ಕೆಲಸ ನಕಲು ಮಲ್ತೊಂದೆ ಅವರೊಂದು ಲೇರು ಲಕ್ಷ ಲಕ್ಷ ಜನಕ್ಲೇನು ತೆಲುಪವನು ಚಿತ್ತಿನ ಕೆಲಸನ ಕುಸಲ್ದ ಕಲಾವಿದರು ಮಲ್ಪೇರು ಅಂಡಲ ಅಂಚಿತ್ತಿನ ಕುಸಲ್ದ ಕಲಾವಿದರಿಗೆ ಮಲ್ಲ ಅಂಗನ ತಿಕ್ಕೊಂದಿತ್ತಿಜಿ ಇತ್ತೆ ಅಕಲ್ನ ನಮ್ಮ ತುಳುನಾಡದ ಕಲಾವಿದರಿಗೆ ಲೋಕದ ಅಂಗನ ಒದಗಾದು ಕೊರ್ತಿ ನಾವು ಬಲೆ ತೆಲಿಪಾಲೆ. ವಿಜಯನಾಥ್ ವಿಠಲ್ ಚಟ್ರಬಕ್ಕ ನಮ್ಮ ಟಿವಿದ ಒಟ್ಟು ಸೇರಿಗೆ 3 ಹೊತ್ತಿನ ಚಿತ್ತಿನ ಈ ಒಂದು ವಿಶೇಷವೈನ ಲೇಸಿಗೆ ಇನ್ನು ಎಡಮನೆ ಯಜ್ಞದ ಐಸಿರ ಬಂದಲೆ. ಈ ಎಡಮನೆ ಯಜ್ಞಗೆ ಮಮಲ್ಲ ಸಹಕಾರ ಕೊಡ್ತಿನಕಲು ರೋಹನ್ ಕಾರ್ಪೊರೇಷನ್ ಅಕಲ್ನ ಬಗೆಟ್ ಪನ್ಪುಂಡ ಕದ್ರಿ ಕಂಬಳ ಅಂಚನೆ ಗರೋಡಿ ದೇವಸ್ಥಾನದ ಎದುರುಡು ಅಂಚನೆ MG ರಸ್ತೆಡ್ ಎಡೆಡ್ಡೆ ಅಕಲ ಯೋಜನೆಲುಂಡು. ವಿಶೇಷವಾದ ಇಲ್ಲಿನ ಗೊಂಚಲು ಫ್ಲಾಟ್ಸ್ ಅಂದ ಬನ್ಪ ಎಡ್ಡೆ ಬಿಲೆಟ್ ಅಂಚನೆ ವಾಣಿಜ್ಯ ಸಂಕೀರ್ಣಲು ಅಲ್ಪ ನಿಕಲೆಗಾದ ತಯಾರಾದುಂಡು. ಅಂಚನೆ ಈ ಒಂಜಿ ಲೆಸ್ಗೆ ತೆರಣ ದಿಂಜಾದಿನಕಲು ಸಿಟಾಡಲ್ ಡೆವಲಪರ್ಸ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಐತ ಒಟ್ಟುಗು ಮರ್ಗಿಲ್ದ ಸಹಕಾರ ಸುಮಾರು ಜನ ತಂಡು. ವಿಶೇಷವಾದ ಸ್ಮರಣಿಕಾ ಪನ್ಪಿನ ಒಂಜಿ ಸಂಸ್ಥೆ ಇನಿ ಈ ಒಂಜಿ ಲೇಸಿಡ್ ಮಲ್ಲ ಸಹಕಾರ ಕೊರೊಂದುಂಡಿರೆ ಕಲಾವಿದರಿಗೆ ಅಂಚನೆ ಬತ್ತಿನ ಬಿನ್ನೆರ್ನ ಕಲೆಗೆ ಆ ನೆಂಪು ಅಲಿದಂತೆ ಒರಿಯೋಡು ಪನ್ಪಿನ ದೃಷ್ಟಿಡ್ ಆ ಸ್ಮರಣಿಕೆ ನಕಲು ಒದಗಾದ ಕೊರೊಂದುಲ್ಲೇರು. ಆ ಸ್ಮರಣಿಕ ಉಡುಪಿದ ಗುರುಕಾರ್ಲ ನೆಂಚಿತ್ತಿನ ದಿವಕರಣ್ಯ ದಿವಕರ್ ಸನಿಲ್ ರಮಟ್ಟುಲ್ಲೇರ ಅರಣ್ಯಕಲ ಮಾತೆರ ಪರವಾದ ಮೋಕೆಡ್ ಇನಿತ್ತ ಈ ಲೇಸಿಗೆ ಕೊನೊಂದಿಲ್ಲ. ಅಂಚನೆ ಮರ್ಗಿಲ್ದ ಸಾಕಾರ ಸುಮಾರು ಜನ ತಂಡು. ಪ್ರಥಮ್ ರಿಸೋರ್ಟ್ಸ್ ಕುಂದಾಪುರ BA ಪ್ಲೈವುಡ್ ಮಕ್ಕಳ ಸಾಕಾರಲ್ಲ ನೆನವರಿಕೆ ಮಲ್ತಂದು ಐತ ಒಟ್ಟುಗು ರಡ್ಡಿ ಜಂತ ಸಾಕಾರ ಯಾನ ನೆನವರಿಕೆ ಮಲ್ತಿಜಿಂದಂಡಲ್ಲ ಖಂಡಿತವಾದ್ಲ ತಪ್ಪವು. ವಿಶೇಷವಾದ ಗುರ್ಮೆ ಸುರೇಶ್ ಶೆಟ್ರು ಏಪಲ ಪನ್ಪಿನನು ರಾಜಕಾರಣಿ ಪನ್ಪಿನ ಎಡ್ಲಾರು ಒರಿ ಸಮಾಜ ಸೇವಕ ಅದು ಕಲಾ ಪೋಷಕ ಅದು ಎಡ್ಡೆ ಉಡಲದ ಜನ ಅದ ವಿಶೇಷವಾದ ನೆಗತು ತೋಜೊಂದುಲ್ಲೇರು. ಅಂಚಿತ್ತಿನ ಗುರ್ಮೆ ಸುರೇಶ್ ಅಣ್ಣಲ್ಲ ಎದುಕೊನೊಂದಿಲ್ಲ ಐತ ಒಟ್ಟುಗು ದೂರದ ದುಬೈ ಹಿಡ್ದುಕೊಳ್ಳೊಂದೇ ಈ ವಲೇಸ್ದ ಪಿರೋಡು ಪೊಂಬಾಟ ಮಲ್ತಂದುಪ್ಪನ ಚಿತ್ತಿನ ಸಾಕಾರ ಕೊರೊಂದುಪ್ಪನ ಚಿತ್ತಿನ ಹರೀಶ್ ಶೇರಿಗಾರ್ ಸಿನಿಮಲ್ಲ ನಿರ್ಮಾಣ ಮಲ್ತೊಂದಿಲ್ಲೇರು. ಬೇಗಡೆ ಯಾರನ್ನ ತುಳು ಸಿನಿಮಾ ಇಂಗ್ಲೀಷ್ ಎಂಕ್ ಬರ್ಪುಜಿ ಬನ್ನ ಸಿನಿಮಲ ಬೇಗಡೆ ಬರೋಂಡು ಐಕ್ಲ ಎಡ್ಡೆ ಪುನ್ ಬೇಕೊಂದು ತೀರ್ಪುಗಾರನ ಪೀಟೋಡು ಓಲಗಾತಿನ ಚಿತ್ತಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರನ್ಲ ಎದುಕೊನೊಂದು ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಪಲೆ ಕುಸಾದ ಬಂತದ ಎಸಲಿ ಎಡ್ಮದ ಇನಿತಿ ಸಂಚಿಕೆ ನಿಕಲಿನ ಮಾಕೆಲ್ನ ಮಾದಿರೆಲ್ಲ ಮೋಕೆದ ಉಡಾಡ ಅರ್ತಿ ಪಿಡ್ತದ ಅರಣಿಗೇಡು ಎದುಕೊನೊಂದಲೆ ಬಂದಲೆ ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಿನ ಕೊಲ್ಲು ರೋಹನ್ ಕಾರ್ಪೊರೇಷನ್ ಚಾತ್ರನೆ ತಪ್ಪದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಪಲೆ ಕುಸಾದ ಬಂತ ಅಂಚನೆ ಇನಿ ಮರಂದಾದ ಪಡೆದ ನಮ್ಮ ತುಳುನಾಡದ ಗೊಬ್ಬದ ಕಲೆಕ್ಟಿವ್ ಆರಿಮಾಲ್ನ ಉಚಿತ ಪ್ರದರ್ಶನ ಕೊಡೋದು ಚಾತುರ್ಪುನ ಕೊಡೋದು ಈ ಕಲಂಟ್ ಗೆದ್ದಿನ ಚಿತ್ತಿನ ಇನಿ ಮ್ಯಾಚ್ ಬಾರಿ ಸೋಕದ ಇಜ್ಜಿ ಇನಿ ಫುಲ್ಲು ಬರ್ಸ ಬತ್ತದ ಗ್ರೌಂಡ್ ನೀರು ತುಂದು ಎಲ್ಲ ದಪ್ಪರ ಟಿಲ್ಲರ್ ಬಂತ ಭಾರಿ ಬೇಜಾರದ ಸಂಗತಿ ತವಾಟ ಭಾರಿ ಸೋಕದಂಜು ಗೊಬ್ಬದ ಕಲಕ್ಕೆ ಬರ್ಸ ಬಾನು ಕೊಡಿತ ವರುಣದೇವರ್ಲ ದಾದನ ಮನಸ್ಸು ಮಲ್ತ ಜಡ ದಾದನ ಆಡುವ ಬಹುಶಃ ಪರಕೆ ಬಂತು ನಂದಂಡು ಪರಕೆ ಪೂರ ಬಂತಂಡ್ರಿ ನಾನು ಬೂಟಾರ ರಡಮುಜಿ IPL ಬೋಡಾಪನ್ ನಂಕ್ ಇನಿ ಮ್ಯಾಚ್ ಬಂದಾತನ್ ಭಾರಿ ಬೇಜಾರು ಸಂಗತಿ ಅಂದ್ ಬಂದಾತನ್ ಆಡು ಬರ್ಪ ಬಂದಾತನ್ ಏ ವಾಜನ ಮಾರ ಇದೆ ಇತ್ತೆ ಬರ್ಸ ಬರ್ಪುಜಿ ಬಂದ್ಪುಂಡ ಕುಡಂಜಿ 15 ಮಿನಿಟ್ ವರಾನೆ ಬಾತೇರ್ನ ಉಪ್ಪೇರು ಎಂಕಲೆ ಗೊಬ್ಬುನಗಲ್ ಇರದಿಲ್ಲ ಆಜಂತ ಬಾತೇರ್ನೇ ಹಿಂಗೆ ಟೆನ್ಷನ್ ಆದ ಗೊತ್ತು ಮಾರ ಬರ್ಸ ಉಂತುದುಂಡು ಮ್ಯಾಚ್ ಬಂದಾತನು ಬರ್ಸ ಅಯ್ಯೋ ಈತ ಮಲ್ಲ ಮ್ಯಾಚ್ ಬರ್ಸ ಬರ್ತದೆ ಚಳಿಯಾ ಐಕೆ
ಚಳಿಗಾಲದಲ್ಲಿ ಚಳಿಯ ಆಹಾ ಗೆಳತಿಯ ಬಾರೆಯ ಮೀಸಲಿಯ ఏంచిన మండే సరి ఉండే మారా నిగలు ఈయన చీర కలిసినాకులు పూరైకులే నలుపున ಬರ್ಸ ಬತ್ತದ ಮ್ಯಾಚ್ ಉಂತದ ನೀಕು ನಲ್ಪುನ ಫಸ್ಟ್ ಚೇರ್ ಗಲ್ಸ್ ಮಾರೊಂದು ಆ ಜನ ಉಂಡಿ ನಿಗಲ ದನಿ ಉಂಡು ಎಂಚಂಡಲ ಮಲ್ತದೆ ಅಂತ ಜನ ₹90 ಅಂತ ಆ ಜನ ಉಂಡು ಈರ್ ಕೋಡೆ ಪಂತರತೆ ಜನ ಲೆತ್ತೊಂದ್ ಬಲೆ ಅಂದ್ ಇಡೀ ರಾತ್ರಿ ಜಪ್ಪನೆ ನೀ ಕಾಂಡೆ ಬೇಗ ಲಕ್ಕ ಜನ ನಾಟ್ರೆ ಪೋತಿರಿ ಒಂಡಿ ಒಂದ್ ತುಲಿ ಏರ್ ಒಂದ್ ತುಲಿ ಪಂತರತೆ ತುಲೆ ಬೋ ತುಲೆ ಇಂಚಿ ಬಲೆ ಕತ್ತೆ ₹400 ಜನ ನಾಡ್ದು ಬರ್ತೀನಿ ನಂಗೆ ಬೋರ್ಡ್ ಜನ ಮೇಡ ದಾದ ಬೋರ್ಡು ಗೆತ್ತೊಂದು ದಾದ ಬೋರ್ಡು ಗೆತ್ತೊಂದು ಎನ್ನ ಕನ್ನಡ ನನ್ನದಾದ ಮತ್ತೆ ತೂವರೆ ಬಾಕಿ ಉಂಡ ಅದು ಇಂಚಿನೆಲ್ಲ ಒಂಜಿ ಪ್ಲೇಯರ ಮಂಡೇಡು ಆಜಂತ ಮಂಡೇನೇ ಕರೆಕ್ಟ್ ಉಂಟು ಇಂಚಿ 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 ಇಂಚ ಮನಗು ದಾದಣ್ಣ ಪ್ಲೇಯರ ಪಾತೇರಣ್ಣ ದಾದ ಓಲಾಕಡು ಒಲ್ಪಾಕಡು ಎರಿಗಾಕಡು ಎಂಚಾಕಡು ಏಪಾಕಡು ಪಲ್ಲೆಪ್ಪ ಬೇಗ ఓలాకుడు ఎంచాకుడు ఎరగాకుడు ఒల్పాకుడు మండే వచ్చి పొరచెప్ప ఎంకులు బ్యాట్ కొరప ఆవేను పత్తదు బాల్ రాకన్నా ఓయ్ అవు కెక్కిల్దటి నీవు బాబా రాత్రి వల్ల గొప్ప గొప్పది కైకరి వచ్చిండ నిద్ర పత్ర చెప్పర వ్యవస్థ పెడతా ఆయక మందిరి పత్ర మైదినప్ప ಗ್ಯಾರಂಟಿ ಒಂದು ಪ್ಲೇಯರ್ ಮ್ಯಾಚ್ ಆಯ್ಬೇಕ ಇಲ್ಲ ಪೋಪುಜೆ ಗ್ರೌಂಡ್ದ ಓವಾಂಡ ಮೂಲೆಡು ಪಜೆ ಪಾಡ್ದು ಮಂದಿರ್ ಪಾಡ್ಜೆ ಸೊಂದು ನಾನು ಅಲ್ಪ ಮುಲ್ಪ ಓವು ಹಾಕೊಂಡು ಬರ್ಚಿ ಒಂದು ಬ್ಯಾಟ್ ಉನೇನು ಪತ್ತದು ಉಂಟು ಉಂತಾರಂಡ ಗೊತ್ತು ದುಃಖ ಬತ್ತನು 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 ನಂಗೆ ಬ್ಯಾಟದ ಕಡೆಟ್ ಬ್ಯಾಲೆಪ್ಪನತ್ತು ಬ್ಯಾಟದ ಕೊಡಿಟ್ಟು ಕಡೆನು ಪತ್ತದು ಕೊಡಿಟ್ಟು ಬಾಲ್ಗೆ ಹಾಕೊಡು ಆತೆ ಆತೆ ಅಪ್ಪನು ಗೊತ್ತಾನತ್ತ ಪತ್ತನು ಪತ್ತೊಂದು ಇಂಚೆ ಬಗ್ಗುದುಂಟು ಹಾಕರೆ ಉಂಟು ಬಾಲ್ ಬರುನುಂಡು ಬಾಲ್ ಬರುನುಂಡು పిరవుడేరిప్పును బ్యాట్స్మన్ పిరవుడు కీపర్ ఉప్పును ఓ దేవా ఎన్న పిరవుడు కీపర్ ఇప్పునా ఆయన ఎదురు నేను బాగు తింటాడా ఏం కప్పు చెప్పా ఎంకు ధైర్యం వరపుజీ ఏ ഞാനൊന്ന് చెప్ప ఎంకు ధైర్యం వరపుజీ ఏ బ్యాట్స్మన్ పిరవుడు కీపర్ ఎప్పుడు మర నిక్కు ధైర్య వరపుజీ ఆయన కీపర్ను ఓలుంతోడు ಎದುರುತ್ತಾడు ಕೀಪರ್ ಎದುರುಂತಾರ ಇನ್ನ ಬೆರ್ಚಪ್ಪೇನಾಯೇ ಎದುರುಂತಾರ ಆಪುಜಿ ಆಪುಂಡ ಗೊಬ್ಬು ಇದ್ರೆ ಪೋ ಸುತ್ತ ಈ ಒರಿಯತ್ ಈ ಬಗ್ಗುದಂತದ ಮುಲ್ಪ ಗೊಬ್ಬೊಂದು ಪೋ ಸುತ್ತ 11 ಜನ ಜವನೇರು ತೊಂದೇರು ಒಬ್ಬ ಸುತ್ತ 15 ಜನ ಜವಣರು ಯಾನೂರಿ ಬಾಗುದು ಅಂತೇడా ಎಂಕಾಪ್ చెప్ప ಎಂಕಾಪ್ ಕ್ರಿಕೆಟ್ ಬನ್ನಾಗ ಅಂಚನೆ ಮಾರ ಈ ಟೆನ್ಷನ್ ಮಲ್ಪೊಡ್ಚಿ ಈ ಬಗ್ಗುದಂತೊಂದು ಗೊಬ್ಬು ಯಾಂ ಪನ್ ಪೇಂಚ ಆಪುನುಂದು ಎದುರುಡು 105 ಕಿಲೋಮೀಟರ್ ಸ್ಪೀಡ್ ಬಾಲ್ ಬರೋನುಂಡು ಗೊಬ್ಬುದುಕ ದೇವಾ ಆತ ಫಾಸ್ಟ್ ಬಾಲ್ ಬತ್ತ ಕೆರ್ಪನ ನಿಕ್ಕಿಲಡೆಲ್ಲ ಮೆಗ್ದಿ ಬಾಲ್ ದಿಜ್ಜ ಸೈಪನ ಮಂಡೆಗೆ ಬಾಲ್ ಹಾಕದ ಕೆರ್ಪನ ಅಬ್ಬಾ ಇದಾನೆ ಬೌಂಡ್ರಿ ಲೈನ್ ಮಸೆವನು ನಿಕ್ಕಿರಲಿಡ ಮೆಗ್ದಿ ಬಾಲ್ ದಿಜ್ಜ ಅಬ್ಬಾ ಇದ ದಲ್ಪ ತೂಪನು ಎನ್ನ ಕಂಟ್ರೋಲ್ ತಪ್ಪವನಿ ಅಂಪೇರ್ ಇರ್ ಬೇಜಾರ್ ಮಲ್ಪರ್ ಚಪ್ಪ ಇರಿಗೆ ನಂಬರ್ ಕೊರ್ಪೇವಿ ಬೇಜಾರ್ ಮಲ್ಪರ್ಚಿ ನವೇ ಏ ಮುಜಿಗಾಸ್ತ ಪಾಡ್ದಿನ ಬಾಲ್ ನು ಮರ್ಯಾದೆ ಗೊಬ್ಬುಂಬೆ ಇತ್ತಿನ 11 ಜನರಲ್ಲ ಪಾತಿರ್ ಸೈಯೊಂದು ಅರ್ಥಮೆ ಏಯ್ ಡಲೆ ಆನ್ ಪಾಸಂ ಪೋದು ಪಿದೈ ದಕ್ಕಲೆ ಮರ್ಲರ್ ಲಕ ಮಲ್ತೊಂದು ಲೇಮುಲು ಬಲ್ಪಾರ ಕಲ್ಪಾಗ ಆತೆ ನಿಕ ಕುಟ್ರೆ ಅಪುಜುರುಂಜಿ ಬೇಲೆ ಮಲ್ಪು ಅಂಚಿ ಸೈಡ್ ಆನುಪ್ಪೆ ಈ ಕಾಲಿ ಬ್ಯಾಟ್ ನುಂಜಿ ಬಾಲ್ ತಾಂಗದೆ ಒಂಜಿ ರನ್ ಬಲ್ಪುಗೆ ಎಂಚ ಬಲ್ಪು ತುಕ ಐಟಾಂಡಲ ಸ್ಪೀಡ್ ಇತ್ತಿಂದ ಓಕೆ ತುಕ ಬಾಲ್ ಬರುನುಂಡು ಬಲ್ಪು ಒಂದು ಒಂಜಿ ರನ್ ಪೋದು ಬಂದಾಗ ಮಲ್ಲ ಪ್ರೊಸೆಷನ್ ಪೋಯಿಲ್ಲ ಕಾಪುನಲ್ಲಿ ಯಾ ಬನ್ಪೆ ಒಂದು ಆಪುಜಿ ನಮ್ಮನ ಇರುವ ವಾರದ ಮ್ಯಾಚ್ ಒಂಜಿ 3 ರನ್ ಲಗೆ ಪರ ಆಪುಜಿ ಮೇಲೆ ತೊಂ ಪೋಲೆ ಬಿದೆ ಪೋಲೆ ಇಜ್ಜಪ್ಪ ಈ ಸರ್ತ್ಯಾನ್ ಬುಡ್ಪುಜಿ ಖಂಡಿತ ಬುಡ್ಪುಜಿ ಈ ಸರ್ತ್ಯಾನ್ ಬೀಜ ಕೊಟ್ಟುವೆ ಏ ಎರ್ನ ಬೀಜ ಕುಟ್ಟುವ ಮಾರೆ ಆಯ್ತು ಆದ ಬನ್ನಿ ಬೀಜಾದು ಕುಟ್ಟುವ ಬನ್ನಿ ಬಗ ಸರಿ ಬನ್ನಡು ಕುಟ್ರೆ ಆಪುಜಿರೆ ಬಾಯ್ಡಾಂಡಲ ಬೀಜಾದು ಕುಟ್ಟುವೆ ಅಂತ ಬನ್ನಡು ಈ ಬೀಜಾದು ಕುಟ್ಟುಲಪ್ಪ ಈ ವರ ಮುಲ್ತು ಪೋ ಎಲ್ಲ ಲೆಪ್ಪುವ ನಿನ್ನ
ಎಲ್ಲ ಪನ್ಪೆ ಅಂದಿತ್ತ ಫೋಡಂಚಿ ಇರ್ ಬಲ್ಲೆಪ್ಪ ಬಲ್ಲೆ ದೇವನಾಗ ಎಂಗಲೆಗೆ ಆಪುಜಪ್ಪ ಎಂಗಲ ಜನ ಪೂರ ಒಟ್ಟಾತಂದು ನನ್ನಂತೆ ಪೊರ್ತಾಪುಂಡು ಬೇತೆ ಟೀಮ್ ಎಂಗಲು ಸುರ್ಮಾಲ್ಪ ಆದ ಮುಟ್ಟಿ ಇರಿನ ಟೀಮ್ ಲೆಪ್ಲೆಪ್ಪ ಈ ವರ್ಷ ಆವ ಮುಗಿವ ಕೋಡಿ ಹತ್ತ ಈ ವರ್ಷ ಮುಗ್ಗುಂಡೆಜ್ಜೆ ಗೊತ್ತು ಜಾರನ ಜನಕುಲು ಜಂಜಿ ಬರ್ಪಿನ ತೋನಗ ಯಾನೇ ಅಂಚ ಆಪುನ ಚಾನ್ಸ್ ಉಂಡು ಯಾನ್ ಬರ್ಪೆತ್ತೆ ಬರ್ಪೆ ನನ್ನ ಪುಗಾರ್ತದ ಕೂಟ ಈ ಕಲಕ ಚಪ್ಪರಲ್ಲರು ಅಕುಲು ಬೇತೆ ಇರ್ಲತ್ತೆ ಕಲಾಶ್ರೀ ಕುಡ್ಲ ಹಲೋ ಮಾಸ್ಟರ್ ಮಾಸ್ಟರ್ ನಾನು ಕೂತ್ಕೊಂಡಿದ್ದೇನೆ ಮಾಸ್ಟರ್ ಶುರು ಮಾಡಿ ಮಾಸ್ಟರ್ ನೀವು ಬಾಲಕೃಷ್ಣ ಮಾಸ್ಟರ್ ಆನ್ಲೈನ್ ಕ್ಲಾಸ್ ಒಳ್ಳೆ ಕೇಳ್ತಿದ್ದಿ ಮಗ. ಹೌದಾ ಮಾಸ್ಟರ್ ಆದ್ರೆ ನಿಂದು ಸ್ವಲ್ಪ ಹತ್ತಿರ ಇಡು ಮಗ. ಎಂತ ಮಾಸ್ಟರ್ ಕಾಲು ಯಾಕೆ ಮಾಸ್ಟರ್ ನಿಂದು ಕಾಣ್ತಾ ಉಂಟು. ಎಂತ ಮುಖ ಮಾಸ್ಟರ್ ಮುಖಲ್ಲವ ಚಡ್ಡಿ. ಮಾಸ್ಟರ್ ಸತ್ಯ ನಿಜ ಈಗ ಕಾಣ್ತಾ ಉಂಟಾ ಮಾಸ್ಟರ್ ಇಲ್ಲ ಸತ್ಯ ದೇವರ ಈಗ ಫುಲ್ ಕಾಣ್ತದೆ ಅಲ್ಲಿ. ಬೇರೆ ಮಕ್ಕಳೆಲ್ಲ ಆಫ್ಲೈನ್ ಹೋದ್ರಲ್ಲಿ ಆನ್ಲೈನ್ ಅಲ್ಲಿ. ಮಾಸ್ಟರ್ ಹಾ. ನೀವು ಚಡ್ಡಿಯನ್ನೆಲ್ಲ ಬಿಟ್ಟು ಒಂದು ಪಾಠ ಶುರು ಮಾಡಿ ಮಾಸ್ಟರ್ ಈಗ ಪಾಠ ಶುರು ಮಾಡುವ. ಹಾ, ಈಗ ಚಡ್ಡಿ ಅಲ್ಲಿ ಇರ್ಲಿ ಪಾಠ ಶುರು ಮಾಡುವ. ಹಾ. ಚಡ್ಡಿಯ ವಿಧಗಳು ಎಂತ ಮರೆ ಈ ಆನ್ಲೈನ್ ಕ್ಲಾಸ್ ಇದು ಕರ್ಮ ಯಾರಿಗೆ ಆಗ್ಬೋದು. ಇದು ವಾಸ್ಕೋಡಿ ಗಾಮನ ಭಾರತಕ್ಕೆ ಆಗಮನ ಯಾವಾಗ? ಬಲ್ಲುಡುಲ ಪಾಡು ದಿನ ಚಡ್ಡಿಯರೇನ ಈ ಅರ್ಥಂದ ಆಗಿರ್ದಿನ ಚಡ್ಡಿಡು ಕುರನ ಬಲ್ಲುಡುಲ ಪಾಡು ದಿನ ಚಡ್ಡಿಯರೇನ ಈ ಅರ್ಥಂದ ಆಗಿರ್ದಿನ ಚಡ್ಡಿಡು ಕುರನ. ಬಾಲಕೃಷ್ಣ ಎಂತ ಮಾಸ್ಟರ್ ಎಂತ ಮಾರೆ ಇಡೀ ನಿಮ್ಮ ಮನೆ ಚಡ್ಡಿಯಲ್ಲೇ ನೇದಾಡ್ತಾ ಉಂಟು ಮಾರೆ. ಓ ಚಡ್ಡಿ ತೆಗಿ ಮಾರೆ, ಚಡ್ಡಿ ತೆಗಿ ಮಾರೆ. ಮಾಸ್ಟರ್ ಎಂತ ನೀವು ಕೋಮಾಟಿಗೆ ಮಾಡಬೇಡಿ ನಾನು ಚಡ್ಡಿ ಹಾಕಿದ್ದೇನಲ್ಲ ತೋರಿಸಿದಲ್ಲ ನಿಮ್ಗೆ ನಿಂದು ಅಲ್ಲ ಮಾರೆ, ಅಲ್ಲಿ ಹಿಂದೆ ನೋಡು ಚಡ್ಡಿ. ಹಿಂದೆವಾ ಅಮ್ಮ ಮೂರು ಮಾಸ್ಟರ್ ಪಾಠ ಮಾಡ್ಬಿಡ್ತಾರೆ ಯಾರು ನೆರ್ಪೇರಿ ಆ ಕ್ಲಾಸ್ ಮಾಡ್ತೊಂದುಲ್ಲೇರಿ ಸೀತಾ ಮಾಸ್ಟರ್ ಅಂದೆ ಆರೆಲ್ಲ ದೂತು ಜರ ಎಂಜಿನ ಎಂಜಿನ ಮೋನೆ ಅಮ್ಮ ನೆರ್ಪೇರಿ ಆರ್ ನೆರ್ಪುಜಿರ್ ಮಗ ದಾಯಿಗೆ. ಆರ್ ನೆರ್ಪುಜಿರ್ ದಾಯಿಗೆ. ಯಾಲ್ಲ ಆರ್ಲ ಮಸ್ತ್ ಕ್ಲೋಸ್ ಅತ್ತ ಅಂದ ಆಂಡ ಆರ್ನ ಬುಡಿದಿ ಗೊತ್ತಾಂಡ ಗೊತ್ತಾಂಡ. ಆರ್ನ ಕೈಟ್ ಯಾನ್ ಕ್ಲೋಸ್. ಅಮ್ಮ ಅಮ್ಮ ನಿಕ್ಲು ಇಂಚಿನ ಕ್ಲೋಸ್ ಅಲ್ಲಿ ನಾನು ಉಲಾಯ್ಬೋದು ಒಂದು ಗ್ಲಾಸ್ ಜ್ಯೂಸ್ ಮಾಡ್ತಾರೆ ಆವಾಗ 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 ಸೀತಾ ಸೀತು ನೀನು ಆನ್ಲೈನ್ ಕ್ಲಾಸಲ್ಲಿ ಎನ್ನ ಮಗ ನೆರ್ಪಲಿಗೆ ಇರು ನೆರ್ರ ಬಲ್ಲಿ ಮಾಸ್ಟರ್ ನೆರ್ರ ಬಲ್ಲಿ ಇರು ಅವು ದಾಯ ಮೋಹಿನಿ ದಾಯ ನೆರ್ರ ಬಲ್ಲಿ ಅವು ಎನ್ನ ಬಾಲೆ ಹತ್ತು ದಾದ ಈರ್ನ ದಾದ ಮಾತಿರುವಯ ಮಾಸ್ಟ್ರೆ ಎನ್ನ ಬಾಲೆ ಬೇತತ್ತು ಈರ್ನ ಬಾಲೆ ಬೇತತ್ತು ಎಂಚಿನ ಒಟ್ಟಾರೆ ಮತ್ತೆ ಪಾತಿರೋದು ಮತ ಅಂಚತ್ತು ಮಾಸ್ಟ್ರೆ ಪುರ್ಲುಡು ಕಲ್ಪಲೆ ಅಂಚ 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 ಇಂದು ನಮ್ಮ ದುಮ್ಮುದ ಮತ ವಿಷಯ ಅಂಚ ಉಪ್ಪಡವು ದುಮ್ಮು ನಮ್ಮ ಕೊಂಚ ಲವ್ ಇತ್ತು ನಾವು ಮತ್ತೆ ಉಪ್ಪಡ ಐತೆ ಈ ಒಟ್ಟಾರೆ ಪಾತ್ರ ಚೋಲ್ ಬೇತೆ ಜೋಕ್ಲೆ ಮತ ಕೇಂಡು ಈಗ ಬೇತೆ ಜೋಕ್ಲೆ ಮತ ಆನ್ಲೈನ್ ಉಳ್ಳೇ ರಾಕ್ಲೆ ಕೇಂಡು ಬೇತೆ ಜೋಕ್ಲೆ ಪೂರ ಗೊಬ್ಬರ ಬಿಡ್ಲಿ ಇಂಚಿನ ಗೊಬ್ಬರ ಬಿಡ್ಪುಣ ಆನ್ಲೈನ್ ಕ್ಲಾಸ್ ಉಡ್ಪುಣಿ ಮಾರ ಹಾಕಲು PT ಪ್ಲೇಟ್ ಬೈದ್ರೆ ಓ ಗೊಬ್ಬರ ಬಿಡ್ಲಿ ಅಮ್ಮ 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 ಕ್ಲಾಸ್ ಏನ್ ತೂಪೆ ನಾನು ಕ್ಲಾಸ್ ಏನ್ ತೂಪೆ ಕ್ಲಾಸ್ ಇಚ್ಚಿ ಹೌದಾಗ ಜೋಕ್ಲೆ ಪೂರ ಗೊಬ್ಬರ ಬಿಡ್ತೀರಿ ಗೊಬ್ಬರ ಬಿಡ್ತೀನ ಯಾರು ಮಾಸ್ ಇದ ಮುಟ್ಟ ಒಂದು ಗೊಬ್ಬರ ಬಿಡ್ತಿದ್ದೀರಿ ಹಿಂಗಾನೆ ಗೊಬ್ಬರ ಬಿಡ್ನಿ ಮೋಸ್ಟ್ಲಿ ಅಮ್ಮನೊಟ್ಟು ಗೊಬ್ಬರ ಪುಡಿ ಎಂಕ ರಜೆ ದಿಕ್ಕನ ನಮ್ಮ ಹೆಂಗ್ ಚಿತ್ರ ಉಂಟಾವೆ ಹಲೋ ದಾದ ಗೊತ್ತುಂಡಿ ಅದ ಬನೆ ಇತ್ತೆ ಬಾಲೆ ಬತ್ತಿ ನಮ್ಮ ನೈಟ್ 11 ಗಂಟೆಗೆ ತಿಕ್ಕಗ ನೈಟ್ 11 ಗಂಟೆಗೆ ನಮ್ಮಲ್ಲ ಕ್ಲಾಸ್ ಸ್ಟಾರ್ಟ್ ಮಲ್ಪಗ ಇತ್ತದಾನೆ ಇತ್ತೆ ಬಾಲೆ ಅಮ್ಮೆ ಬರ್ಪುನ ಕೊಡ್ತಾಂಡಿ ಅಮ್ಮ ಪಪ್ಪ ಹತ್ತಿರ ಪಪ್ಪ ಅಬ್ಬಾ ಇಂದು ಆ ಕೊಡಬೋದೋಗಿ ಅವು ಮಾರೆ ಆಡದ ಬರ್ತಿರತ್ತ ಹಾಸ್ಯಗಾರಿ ಊರ್ದಾಗ್ಲೇ ಮಾತ ಹಾಸ್ಯಗಾರಿ ಮಗನಿಕ್
ಎಂಕ್ ಮೋಸಗಾರಿ ದೇ ಓ ಒಂಜಿ ಪ್ರೋಗ್ರಾಮ್ ದಾಂತೆ 7 ತಿಂಗಳ ಅನುಮಾನ ಅಂತಾರೆ ಅಂದ್ ದಾದಲ ದೇವರ ಪುಣ್ಯೋಡು ಪ್ರೋಗ್ರಾಮ್ ಸಿಕ್ಕಿಡು ಅಂದ್ ಅವು ಏನು ಯಕ್ಷಗಾನ ಉಂಡು ಬಂದಿರತ್ತ ಅಂದ್ ಯಕ್ಷಗಾನ ಅವು ಚಾನಲ್ ದಾಖಲೆ ಒಂಜಿ ಪ್ರೋಗ್ರಾಮ್ ಮಲ್ಪೆಗೆ ಅಂದ್ ಯಕ್ಷಗಾನ ಇದ್ದೀನಿ ಕೂಡ ಸನ್ಮಾನ ಉಂಡು ಕೂಡ ಸನ್ಮಾನ ಕರ್ಮದ ಸನ್ಮಾನನ ಸಲ್ಮಾನಗೆ ಸನ್ಮಾನ ದಾಲಜಿ ಒಂಜಿ ಹರಿಯಾಣ ದಿಯೇರಿ ಐಟ್ ಒಂಜಿ ಪುಚ್ಚುಕು ದಿಯೇರಿ ಪುಚ್ಚುಕ ಮಂಡದಾತಿ ಪೂಲ ಚುಕ್ಕುಲ ಹೌದಾ ಆತ ಫಾಸ್ಟ್ ಬನ್ನಿ ಅವು ಮುರಾನ್ ಒಂಚೂರು ಲಾಂಗ್ ಬೋತ್ರು ಮಂಡೇರಿ ಐಕೆ ಐಕೆ ಎಲ್ಲೇ ಮಲ್ತಾರೆ ಮಾಡ್ಲೇಕ ದೇ ಈ ರೀತಿ ಪುಲೆಕಾಲೆಲ್ಲ ಕೊಂದು ಹೋತಾರತ್ತ ಅಂದ್ ಯಕ್ಷಗಾನದ ಪ್ರೋಗ್ರಾಮ್ ಉಂಡೊಂದು ದಾಲ ಕೊರಿಯರ ನಮ್ಮಲೆ ಮೋಹಿನಿ 7 ತಿಂಗಳಾಂಡು ಕಲಾವಿದರ್ನ ಬಾಡು ಮಾತ್ರ ಬಾಡಿ ಬಂಗೋಡ್ ಬೂರ್ದುಂಡು ಊರ ಅಸ್ತವ್ಯಸ್ತ ಆತಂಡು ಕಲಾವಿದರಿಗೆ ನೆಲೆಜ್ಜಿ ಪಾಪ ಲಾಕ್ ಡೌನ್ ಕೊರೋನಾ ಬರ್ತದ ಕಲಾವಿದರು ಪೂರ ಇಲ್ಲಡೆಲ್ಲಿ ಅಂತ ಏನ ಕೋಟ ಕಾಂಡೆ ನಮ್ಮ ನವೀನ್ ಶೆಟ್ರು ಬಂದಿರು ನಮ್ಮ ಟಿವಿದ ಚಾನಲ್ ಒಂಜಿ ಪ್ರೋಗ್ರಾಮ್ ಮಲ್ಪೇರು ಅಂತ ಏರ್ ಒಂಜಿ ನಂಬರ್ ಕೊರಿಯರು ಅಂತ ಚಾನಲ್ ನಂಬರ್ ಫೋನ್ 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 ಹೋದು ಅವಳು ಎಂಜಿನ ಪೂರಾಂಡು ಮಾತ ವಿಷಯ ಆಂಡು ಮಾತ ಅದು ಕಾಸು ಕೊರ್ಪೇರು ನಿನ್ನೆ ಅಂದ್ರೆ ಕಾಸು ಕೊರ್ಪೇರು ನಿನ್ನೆ ಕಾಸು ಕೊಡ್ತೀರಾ ಕಾಸು ಕೊಡ್ತೀರು ಮಗ ಅರಿ ಕೊರಿಯರು ದೇ ಹೋದು ಅಲ್ತಿರ್ತ ಅರಿಗಲ್ದಾರತ್ತ ಇತ್ತ ಅವಳು ಇಲ್ಲದ ಬಾಡಿಗೆ ಕಟ್ಟಂದೆ 7 ತಿಂಗಳ ಅಂದ್ ಆಯ್ ಬಾಡಿಗೆಗೆ ಏನ್ರ ದನ್ನಿ ಬರ್ಪಿ ಆಯ್ಗ ಅರಿ ಕೊಡ್ರಾಪುಣ ಆಡ ಅರಿಜ್ಜ ದಾದ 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 ಮಾತಿರುವ ಬೀಪ ತಿನ್ರ ಅರಿಜ್ಜ ಅಂಚನಾ ಡಯವು ಎಂಕ್ಲ ಆಸೆ ಉಂಡಿಯ ಪಾಪ ಬಾಡಿಗೆ ಜನ ಸುಮಾರು ಸತಿಡೆ ಬತ್ತು ಪೋಪುಂಡು ಬತ್ತು ಪೋಪುಣ ಆ ಜನ ಕಾಸು ಕೊಡುಂಡು ಯಾನ್ ಲೈಕದಲ್ಲ ಕಾಸಾವ ಒಂದು 2-3 ಕೊಟ್ಟು ಪೋಯ ಮಾತ ಈ ಬಿಡು ಹೆಂಗೊಂದು 200 ರೂಪಾಯಿ ಆಂಡ್ ಎಂಚಲ ಏ ಮಾತ ಬಸ್ ತಗೊಳ್ ಪುರ 100 ರೂಪಾಯಿ ಕೊಡ್ಪುನಾತ ಮಾರನಿಂದ ಏ ಸಭೈತಿ ನಿಂದು ತೂನಗ ಯಾನು ಯಕ್ಷಗಾನ ಕಲಾವಿದೆ ಪಾಪ ಬಾರಿ ಬಂಗೋಡಿಲ್ಲ ಯಾನು ದಲ್ಲ ಕಾಸಾವು ಇನ್ನು ಬಾಡಿಗೆ ತರಗೆ ದಲ್ಲ ಕೊಡ್ಕಂದಿನಿ ದಾಲ ಆಯ್ತು ಮಾರೇದೆ ಇತ್ತ ಯಾನು ಇನ್ನು ನೀ ಬಾಡಿಗೆ ತರಗೆ ದಾದ ಮಲ್ಪುಣಿ ಮಾರಿದೆ ಆ ಜನ ದಿನೋಲ ಬರ್ಪುಣು ಈತ್ನೆಟ ಅಟ್ಟ ಅವು ಒಂದು ಪೂರ ತಪ್ಪದು ನಾನ್ ದಾದ ಮಲ್ಪುಣು ದೇ ಓಯ್ ಈತ ದಿನ ಆಯ ಕಾಸಗೇಂದ್ರ ಬರ್ಲಾಗ ಓಲು ದೆಂಗದಪ್ಪದ ಗುಲ್ದಾದ್ರಿ ಅಂದ್ ಅವೇ ಫಲ್ಪುಲ್ ಮಗ ಬಾಲಕೃಷ್ಣ ಈ ಕಲಾವಿದರೊಂದು ಮದ್ಮೇರ ಬಲ್ಯಪ್ಪ ತುಲೆ ಆಗ್ಲೇಕೆ ಖಾಲಿ ಆಜಿ ತಿಂಗಳು ಮಾತ್ರ ಸೀಸನ್ ಬೋಡ್ ನಾ ಕಂತು ಕೊರ್ಪೇರು ಬೊಕ್ಕ ಬೊಕ್ಕದ ಆಜಿ ತಿಂಗಳು ನಮ್ಮನೆ ಆಗ್ಲಿ ಅಂತ ಅನ್ಕೊಂಡು ನಾ ಕಲಾವಿದರ ಸಸರ ಮಲ್ಪೋಜಿ ದಾದನ ದೇವೇರ್ ಒಂಜಿ ದಾದನ ಒಂಜಿ ನೆಟ್ ಕೊರೋನಾ ಬತ್ತದ ಇಂಚ ಆತಡು ಆನ ಕಲಾವಿದರ ಅಂಜ ಸಲ್ ಮಲ್ಪೋಜ ಯಾನ್ ಒಂದೇ ಕಾಸು ಕಣವೆ ಅವು ಬಿಡು ಇತ್ತ ಬಾಡಿಗೆದಾರ ಬರ್ಪಿರ್ತಾರೆ ಕಾಸು ಕಲ್ತ್ರ ಉವೇತ ಖಾಲಿ ಹರಿ ಬತ್ತ ಬರ್ತಾರೆ ಆಯ್ತು ಗೊತ್ತಾರೆ ಈರೇಕನ ಅಟ್ಟ ಬನ್ನ ಹೆಂಗ್ ನೆನಪಾತ ನೀವು ನೈದೇ ವೈದಿಲ್ಲ ಎನ್ನ ಬೊಡೆದಿ ಅರ್ಥ ಮಂತೊಂಜಲ್ಲ ಮಲ್ಲೇಜ್ ಎನ್ನ ಮಗೆ ಅರ್ಥ ಮಲ್ತೊಂದೆ ನಿಜವಾಯಿ ನಮಗೆ ಕಂಡು ನಿನ್ನಂಚಿನ ಒಂದೇ ಪೀಸು ಪುಲ್ ಮಾರ ಹೋಗ್ ನಿಜ ಆದವು ಓ ಚಡ್ಡಿ ಉಂಡ್ವೆ ಅಂಚ ಸರಿ ಸರಿ ಐಡೆಂಚಿನ ಇತ್ತೆ ಬಾಡಿಗೆದಾರ ಬರ್ಪೇರು ಬಾಡಿಗೆದಾರ ಬಂದಾಗ ಯಾನ್ ದಾದ ಮಲ್ಪೋಡು ಪಾಪ ಇದಾದ ಗೊತ್ತುಂಡಿ ಈ ರೇಪಲ ಆರ್ ಬಾಡಿಗೆದಾರ ಬನ್ನಾಗ ಗುರ್ಕೆ ಸಿಂಟ್ಯಾಕ್ಸ್ ತಪ್ಪದ್ಗುಲ್ಲ ಇನ್ನು ಇರು ಸೈಲೆ ಎಂಚಿನ ವಿಠಲ್ ಶೆಟ್ಟಿನ 60 ಗತಿ ಗೊತ್ತಿಲ್ಲ ಎಂಚಿನಯ ಸೈಲೆ ಆತ ಸೈಲೆ ಎಂಚಿನಯ ಒಂಜಿ ಮಗೆ ಅಮ್ಮಗ ಪನ್ಪುನ ಪಾತೇರ ಸೈಲೆ ಮಲ್ಲೇಜ್ ದಾದ ಅಲ್ಪುನು ಈತ ಬಂಗೋಡುಲ್ಲೆ ಸೈಯೋಡೆ ಆತನು ಇದು ಯಾನ್ ಸೈಯೋಡು ಬಾಡಿಗೆದಾರ ಬಣ್ಣಾಗ ಯಾನ್ ಸೈಯೋಡು ಅಪಗ ನಿಕುಲ್ ಜೋರ್ ಬಬ್ಬೆ ದೀಪಾರು ಆ ಜನ ಕೇಂದ್ರ ಸೀದಾ ಪೋಪುನು ಇನ್ನೂ ನಿಕಲ ಪ್ಲಾನ್ ಆತ ಸರಿ ಪ್ಲಾನ್ ಮಲ್ಪಗ ಸೈಯೋಡು ಅಂಡ ಯಾನ್ ದಾದ ಅವಡು ಸೈಯೋಡಂಡ ಈರು ಪುನಃ ಒಂಜಿ ಅಮ್ಮೆ ಮಗಕ್ಕೆ ಪನ್ಪುನ ಪಾತೆರಂಡು ಈ ಒಂಜಿ ಮಲ್ಲ ಜನ ಆಡು ಒಂದು ಮಗೇನೆ ಅಮ್ಮ ಪನ್ಪುನ ಇರು ಪುನಃ ಆಡು ಎಂಚಿನ ಒಂಜಿ ಮಗಕ್ಕೆ ಜನ್ಮ ಕೊರ್ಯಾನ್ ಏರ್ ಜಾನ ಜನ್ಮ ಕೊರ್ನಿ ಏರ್ ಜನ್ಮ ಕೊರ್ನಿ ಜನ್ಮ ಕೊಡ್ತಾರೆ ಯಾರು ಸೃಷ್ಟಿಕರ್ತೆ ಈರಿ ಅವು ಅವು ಬೋಡು ಮೈನ್ ಬೋಡು ಅವು ಅಂಬಲ ಪಾಪುಣವು ಮರಲೇಕ ಒಂದು ಉಲಾಯಿ ಮತ್ತ ಜಿಂಜದನ ಏರೆ ಕೊಡಪದವು ಎಂಚ ಇಡೀ ಇಡೀನ ರಡ್ಡ ಬೊಗ ಬೊಕ್ಕಡತ್ತ ಆ ಜನ ದಾನೆ ಒಂಜಿ 2 ಗಂಟೆ ಬತ್ತದು ಆ 5 ಗಂಟೆ ಮುಟ್ಟ ಅನ್ನ ಮೂಜರೆ ಸಾರ ಕವರ್ಡ್ ಪುರ ಬೇತೇನೆ ಕೊನಪು ಇದಿ ಆ ಜನ ಬರ್ಪನ ಕೊಡ್ತಾಳೆ ಪುನಃ ಅವಡ ಪುನಃ ದಾದ ಮತ ಅವಡು ಪುನಃ ಲೀಸ್ಟ್ ಮಾಡ್ದೆ ಒಂದು ಪೇಟ ಬೇಕು ಒಂದು ಟೈ ಬೇಕು ಒಂದು ಮತ್ತೆ ಮೂರೆಲ್ಲ ಬೇಕು ಎಂಚಿನ ಪುನಃ ಎಂಚಿನ ಮಾರೆ ಪುಣ್ಣುದು ಯಾರು ಬರ್ನ ಪುನಃ ಓ ಲೇಬೆ ಓ ಸೈತ ಹೋತನ ಉಲಾಯ್ ಬೋತು ಕುಂಟು ಬದಲಬೆ ಹೋಗುಂಟಾವು ಕೈ ಕುಂಟು ಕೈಕೊಂಡೆ ತಾಕುರಿ ಬರ ಹೂ ವಾಡರ ಬುಲ್ತದ ಕುಂಟು ಬದಲ ಓ ನಂದೆ ಜೇಬೆ ಮೋಯ್ ನೀಡಲ್ಲ ಇತ್ತೆ ನಮ್ಮೊಂದು ಐಟಮ್ ಅಲ್ಪ ಪ್ರತಿ ಪುನಲ ಜತಿ ಪುಣ ನಮ್ಮೊಂದು ಏನೊಂದು ಸ್ಪೆಷಲ್ ಪುಣ ಸ್ಪೆಷಲ್ ಪುನಃ ಕುಲ್ದು ಇದಿ ಲೋಕಲ್ ಓಲಾಡಲ್ಲ ಕುಲ್ದ್ರ ಪುನ ಉಂಟು ಕುಲ್ದನ ಪುನಃ ಉಂಡು ಡಯಾನ್ ಪುನಃ ಕುಲ್ದನ ಮಲ್ಪುನಿ ದಯೆ ಅವಾಗ ಜೆತ್ತಂಡ ನವೀನ್ ಬೋಲಿಯಾರಾಗ ಪುನಃ ದೆಪ್ಪೆರಾಪು ಜೈ ಸೈತ ಗೊತ್ತಾರೆ
ఏర్న మెందు ఈర్న ఈర్న ఎన్ననేనా ఈర్నని ఏడల పని వచ్చి పాడు ಇದು ಪಪ್ಪನ ಪುನಕ ಕಟ್ಟಿಂಗ ಶೇವಿಂಗ కట్టింగ్ అంటే ఎత్తు సేవింగ్ అది ఎత్తు ಕಟ್ಟಿಂಗ ಅನ್ನ ಪಾಪಂ ಶೇವಿಂಗ್ ಅಂಡಿ ಎಲ್ ಪಾಪಂ అప్పుడు ఎన్న కట్టింగ్ మలుపు మళ్ళీ సేవింగ్ మలుపు ದೇ ಓಯ್ ಈ ಜಪ್ಪುಲೆ ಆದಲ ಬರ್ಪುರ ಬರ್ತಾಡ ಮಾರ್ರೆ ಆರ್ ಕಟ್ಟಿಂಗ್ ಶೇವಿಂಗ್ ಮಲ್ತೆ ಬೈದೆ ನಿಜಿನ ಪುನಾತ್ವೇರ ఓ అవులు అంద ఇది ఏం చెప్పడా ಜಪ್ಪಲಿ ఆజన మన్న చెప్పడా ఆదల పట్ ಬೇಗ చెప్తున్నాను ಬೇಗ ನಮ್ಮ ಒಂಜಿ ತಲೆ ಮುಗ ನಮ್ಮೆ ತಲೆ ಅಯ್ಯೋ ಪುನಕ ತಲೆ ಬಿಯರ್ ಇಜ್ಜಿ ಒತ್ತುಜ ಮರ ಮಂಡೆಗೆ ಪುನಕ ಒತ್ತುಜಿಯೇ ಪುನಕ್ ಒತ್ತುಜ ಮಲ್ಲ ಎಂಕ್ ಒತ್ತುಜ ಮಾಡ್ಲಿಲ್ಲ చెప్పు ಓ ಬಾ ಅಮ್ಮೇರೆ ಈ ರಾಡಿ ಕವು ಮೇಲ್ಗತಿ ಈ ರಾಡಿ ಕಾಟು ಮೇಲಿಗ್ ಯಾನ್ ಅಡಿಕ್ ಅದು ಮೇಲ್ಗತಿ ತಿಂದೆ ಅಡಿಕ್ ಮೇಲ್ ಅಂಚ ಅತ್ತವೆ ಯಾನ್ ಅಡಿಟ್ ಕುಂಟು ಮೇಲ್ಡ್ ಸಮ ಸಮ ఒక కనక్ ಕನಕಿನ ಪುನಕ ಹೆಚ್ಚಿನ ಮಾರೆ ಅವನ ಅಮ್ಮಗೂ ಮರ್ಯಾದೆ ಹೆಚ್ಚಿ ಮಾರೆ ಸಾವು ಜಪ್ಪಲೆ ಬರ್ಪುರ ಬರ್ತಾಡಿ చెప్పడా ಒಂದು ಇತನಿಗೆ ಆಕ್ಟಿಂಗ್ ಶುರು ಆಡು ಆಕ್ಟಿಂಗ್ ಜೋರ್ ಬುಲಿಪು ಬುಲಿಪು ಆಡು ಬುಲಿಪು ಇತ್ತೆರ್ದ ಪಕ್ಕ ಎನ್ನ ಆಕ್ಟಿಂಗ್ ಸ್ಟಾರ್ಟ್ ಬುಲಿಪು ಹೆಂಚಿನ ಸೋನದ ನಾಯ ಬುಲಿಪು ಜೋರ್ ಬುಲಿಪು ಫೀಲಿಂಗ್ ಅವ ಆತೆಟ್ಟು ಪಾಡು ಸೈಯಡಂಚಿ ಬುಲಿಪು ನಮ್ಮ ಅಮ್ಮ ಬುಲಿಪು ಸಮಾಧಾನ ದಾದ ಉಂಡು ಬಾ दादे गाड़ी उसको दम्बु चीरला पातिरले बाय बुडले ಅಮ್ಮ ಬಾಯ್ ಅವಲತಿ ಪಪ್ಪ मग उंदू वा बाई ಅರೆ ಬಾಯ್ ಓ ಬೈ ಅರೆ ಬಾಯ್ ಅವೇ ಲೆಕ್ಕ ಬಾಣ್ಣು ಒಂಜಿ ಸುದ್ದಿ ಸುಕುಡು ಬೋಬುಜೈ ಒಂದು ಎಂಜ ಬಣ್ಣಗ ಇತ್ತ ಪುನಃ ತವರ್ ಪುನಃ ಬಣ್ಣಗ ಪಂಚಾಯತ್ ಇರ್ದು ದಾಲ ಬೇಜಾರು ಮಲ್ಪೋಚಿ ಒಂಜಿ ವೇಳೆ ಕಣ್ಣನ್ ಸೈತ್ಯ ಪಂಚಾಯತ್ ಇರ್ದು ಒಂದ್ಸಾರ ಬರ್ಪುಂಡು ಹಲೋ ದಾಯ್ ಬುಲಿಪುಂದೆ ಒಂದ್ಸಾರ ತಿಕ್ಕುಜಿ ತಾಂದು ಬುಲ್ಪುನು ಹೌದಾನೆ ತಿಕ್ಕುಜಿ ತಾನೆ ಈರ್ 15 ನಿಮಿಷ ಲಕ್ಕುಜರ ಎಂಚಿನ ಅವಸ್ಥೆಯ ಕಣ್ಣನ್ ಸೈತಿಗೆ ಬೇಜಾರು ಪೋಡು ಸೈತ್ಯ ಎಂದು ಬೇಜಾರು ಪೋಡು ಸೈತಿಗೆ ಬಾರಿ ಬೇಜಾರಪ್ಪ ಕಟ್ಟದಾರ ಕಟ್ಟು ಏನು ಕೋಮನ ಕಾರು ಕಟ್ಟೋಡ್ ಮೇ ಬೊಕ್ಕ ಜತ್ತಿ ಬೊಕ್ಕ ಜೆತ್ತಿ ಕಟ್ಟು ಒಂದು 2 ಟೈಮ್ಸ್ ಮಾಡಿದಾರ ಒಯ್ಕ್ ಅದೊಂದು ಜಲ್ಕು ದೋಜಾಡ ಜಲ್ಕತ್ತಿದ ಗುಯಲ್ಗೆ ಪುರ್ತು ನುಗ್ಗುದು ಮಾಡ ಮಾರಿ ಮಾರ್ಲೆಲ್ಲ ಕೊಟ್ಟಾರೆ ಬಾತೀರಿ ಯಾರನ್ನ ಉಳು ಅಮ್ಮೆ ಒಂಜಿ ಬಂಡೆ ಚೊಳ್ಳಿ ಮಾರ್ಲೆಕ್ಕ ಬತ್ತಿರ್ತಲ್ಲ ಬತ್ತಿರು ಓಲಿ ಏ ಪುನಃ ಉಂಡು ಪುನಃ ಕೊಂಚ ಸ್ವಾತಂತ್ರ್ಯ ನೇಚಿ ಮಾರ ಇದೆ 6 ಬಣ್ಣಗ ಬುಲಿಪೋಡು ಜೋರ್ ಬುಲಿಪೋಡು 6 ಬಣ್ಣ ಬುಲಿಪೋಡು ಒಂಜಿ ವೇಳೆ 6 ಬರ್ನಾಗ ಚೂರು ಬರ್ತಾನ ನಮ್ಮ ಅಂತ್ಯಾಕ್ಷರಿ ಅಂತ್ಯಾಕ್ಷರಿ ಅತ್ತ ಒಬ್ಬಕ್ಕ ಬುಲಿಪೋಡು ಬತ್ತೆ ಜೋರ್ ಬುಲಿ ಈರ್ ಬುಲ್ಪರ ಇಚ್ಚಿ ಈರ್ ಜಪ್ಪರ ಒರ ಕುಲ್ಲೆಂದಿ ಕುಂಡು ಬುಲಿಪೋಡಾ ಜಪ್ಪುಲೆ ಮಾರೆ ಬೊಯ್ದೆ ಇರೆ ಕಣ್ಣು ಮುಚ್ಚಿ ಪದ್ಯ. ಜಪ್ಪರೆ ಪದ್ಯ ಅಂತ ಅಂತ್ಯಾಕ್ಷರಿ ಇಟ್ಟೆ ಅನ್ಪೇನ್ ಹೋಗುತ್ತುಂಡಿ ಓ ಶೋಕದ ಅವಡು ಒಂಚೂರು ದೇರ್ತು ಕೊರ್ಲಿಕ್ಕೆ ಪದ್ಯ ಪದ್ಯ ತಲಾಜನ ಬೈದ್ನಿ ಪಾತೆ ಸಾವು ಮಾರ್ಲೇಕ ಮುರು ఈయనయ మురులెచ్చి బంగుడులెచ్చి ఈయన మరలయ 7 తింగులు దించిన బాడిಗೆ బాಕಿಂಡು ಈನಯ ಯಾನಿಕೆನ್ನು ಯಾನಿಡಿ ಮುಲ್ಪದೇಗೆ ಬೈದಿನ ಯಾನಿಕೆನ್ನು ಯಾನಿ ಮುಲ್ಪದೇಗೆ ಬೈದಿನ ಪುನತ್ವರತ ಈನೆ ಪುನದಿರಿತ್ತು ಯಾನು ವಸೂಲಿಗೆ ಬೈದಿನಿ ವಸೂಲಿಗೆ ಅಪ್ಪಡ ಒಂದು ಮರ ಕಂದುಕೊರು ಆದನ ಕಿಸುಲಿ ಬೈದಿನ ಗಲ್ತ ಈನ ಮರಳು ಬಾತೇನೆಯ 7 ತಿಂಗಳ ಬಾಡಿಗೆ ದೀದು ನಿಗ್ಲ ಇನ್ನ ಮಂಗೆ ಮಲ್ಪುನ ಯಾನಿಕೆಯನ್ನು ಯಾನಿತೆ ಒಂದು ಮಂಗನ ಮಂಜ ಅತ್ತಪ್ಪ ಬಕ ಮುಚ್ಚು ಸರಿ ಬಂದಾರೆ ಮರಳಿಗೆ ತೆರಬಲ್ಲಿ ಯಾನ್ ಏಪ ಬತ್ತಿ ನಿನ್ನ ಕೇಳಲ್ಲ ನಿನ್ನ ಒಂಜೆಡೆಲಕ್ಕೆ ಇಜ್ಜಿ ಆಂಡ ಇನಿ ಕೊರಡು ಕೊರು ಇನಿ ಕೊರ್ರಾಪುಜಿ ಬಾಲೆಲ್ಲಿ ಏನೇ
ಈರಿಕೆಯಲ್ಲಿ ಕೀಸತ ಯಾನ್ ಕಿಚ್ಚೆತ್ತು ಮಾರೆ ಯಾನ್ ಗಾಜಿಗೆ ನೀ ಗಾಸು ನಿಗಳು ಇಂಚಿನ ಬುಲಿಪುಣ ಮಾರೆ ಇಂಚಿನ ಬುಲಿಪುಣ ನಿಗಳು ಏನೇನು ಇಮೋಷನಲ್ ಬ್ಲಾಕ್ ಮೇಲ್ ಮಲ್ಪುಣ ಮಾರೆ ಈತ ಬಂಗಾಪುಣ ಗೊತ್ತುಂಡ ಈತ ಬಂಗಾಪುಣ ಕಲೆಕ್ಷನ್ಗೆ ಬಾಡಿಗೆದ ಒಂಜಿ ಮೇಟಿ ಯಾನ್ ಬಾಡಿಗೆ ಬರ್ಪಿನಿ ಬುಡಿಂಜಿ ಮತ್ತೆ ಎನ್ನ ಬುಡಿದಿನಿ ಯಾನ್ ಏನು ನೆಟ್ಟು ಗಡಪುಣಿ ಮಾರೆ ದಾಯಿಗೆ ಕಲೆಕ್ಷನ್ಗೆ ಮಾರೆ ಕಲೆಕ್ಷನ್ಗೆ ನಿಮಗೆ ಮಂಡ್ಯ ಸಮಂಡ ನೀ ಮೂಯಿನಿ ಈ ಅಂಡನೆ ಸೈಯಡಿ ಮಾರಿದೆ ರಾತ್ರಿ ಇಂಗೆ ಪೂರ ಮೆಸೇಜ್ ಬರ್ಪುಂಡ ಹೋಗ್ಪುಂಡ ಅಲ್ಲ ಸುಮತಿನಕ್ಕೇನು ಬರೀತಿಲ್ಲದ ಸುಮತಿನಕ್ಕೇನು ಅಲ್ಲಿ ಮಲ್ಲ ಬಾರ್ಜೂರುಲ್ಲರಪ್ಪ ಅಲ್ಲಿ ಬಂದ್ಬಿಡು ಮಾರೆ ಯಾನು ಬಾಡಿಗೆಗೆ ನಾ ಬಂದ್ಬಿಡು ಅಲ್ಲಿ ಏನು ಬಂದ್ಬಿಡು ಗೊತ್ತುಂಡ ಅಲ್ಲಿ ಬಂದ್ಬಿಡು ತುಳಸಿ ಗಟ್ಟೆ ಮುಟ್ಟುದು ಬಂದ್ಬಿಡು ಕಾಸಿ ಎಲ್ಲಿ ಗೊರ್ಪೆಂದು ಹಾಡು ಮೊನ್ನದಾನಿ ಪೂನೆಗ ತುಳಸಿ ಗಟ್ಟೆಯಲ್ಲಿ ಹೆಜ್ಜೆ ಹಾಲು ಆತನ ಆತನ ಏತು ಮಂಡಿ ಬಿಚ್ಚಾಪನ್ ಗೊತ್ತು ನಿಂಕ ಮಂಡಿ ಬಿಚ್ಚಾಪನ್ ಕೂಡ ಆಮೇಲೆ ಗುಲಾಬಿನಕ್ಕೇನು ಫೋನ್ ಮಾಡ್ತು ಬಂದ್ಪುನು ಹಲೋ ಹಾಲ್ ಫೋನ್ ಮಾಡಿ ಏನು ಬಂದ್ಬಿಟ್ಟು ಗೊತ್ತಲ್ಲ ಹಾಲ್ ಬಂದ್ಪುನು ಇಡಿಗೆ ಬರುಚಿ ಮುಲ್ಪ ಕೊರೋನಾ ಅಂಡಿಗೆ ಕೂಡ ಗಮ್ಮತ್ ಗೊತ್ತುಂಡ ಒಂದೇಟು ಮೊಬೈಲ್ ರಡ್ಡು ತೆಮ್ಮ ಅಲ್ಲ ನಾಲ್ ತೆಮ್ಮ ಹುಟ್ಟು ಆಜಿ ತೆಮ್ಮ ಈಚಿನ ಅವಸ್ಥೆನ ಮರ ಹಿಂಗ್ ಗೊತ್ತಾಪುಜಿ ಮಾರ ಇಂಡಿಗೆ ಬತ್ತು ಮುರುಗೇಶ್ವರೆ ಇನ್ನ ಕಾಸು ಕೊರುಡುಂದು ಕಾಡೆ ಲೆಕ್ಕ ಮಲ್ತದ ಅಟ್ಟಿ ಕಟ್ಟದಿತ್ತೆ ಆತ ಬರ್ತಾರ ಗುಡತ ಇಲ್ಲದ ಪಿರಾಡು ದಡಾಲದು ಶಬ್ದ ಬರ್ತೀನಿ ಈನಿ ತಾರೆಯ ತಾರೆ ಅತ್ತಪ್ಪ ಎಲ್ಲ ಕಂಡನೆ ತಾರೆ ಹಿಡ್ದು ಬೂರ್ಲಿ ಅತ್ತ ಎಂಡು ಗುರುವರಪ್ಪ ಅರೆಗ್ಲ ಕಾಸು ಕೊಡ್ತಾರಾ ಏರಿಗ ಯಡಿಯೂರಪ್ಪ ದೀವಿರಿ ಇನ್ನು ಕೊಯ್ಲಿಂಡ ದೀವಿರಿ ಕೋಯಿಲಿಂಡ ದೇವಿರು ಇನ್ನ ಕಂಡನುಂಡತಿ ತಾರೆ ಹಿಡ್ದು ಬೂರ್ದು ತೀರ್ಬೋಯಿನತ್ತ ತಾರೆ ದತ್ತಿ ಬಾರಿ ಇರ್ದು ಬೂರ್ಲಿ ಅತ್ತ ತಾರೆ ಹಿಡ್ದು ಬಾರಿ ಇರ್ದು ಅಲ್ಲಿ ತಾರೆ ಹಿಡ್ದು ಕೊಡು ದಾದಿ ಬಾಬಾ ದಾದಿ ಚೂರು ಲಾಂಗ್ ಪೋಂದು ಓ ಅಣ್ಣ ಡಿಸೈಡ್ ಮಲ್ತ್ ಬನ್ನಿ ಅಮ್ಮ ಅಮ್ಮ ಇರ ತಾರೆ ಉದ್ದದ ಇರ ತಾರೆ ಇರ್ತೆ ಬಲ್ಲಿ ಎಲ್ಲ ಕಂಡ ತಾರೆ ಹಿಡ್ದು ಬೂರ್ರಿ ಎಂಡು ಮೋಯಿನಿ ನಿನ್ನ ಕಂಡ ಹೆಂಗಿತ್ತು ನಿನ್ನ ತೆಗಿಲಿ ಬೇಜಿ ಕಂಡೇನು ಉಂಡತ ತಂಡನಿ ಬೋಡಿ ಹೆಂಗಿತ್ತ ಈ ಪೊಲ ಯಾನು ಬಾಡಿಗೆ ಬಣ್ಣಗ ತಂಡ ಸ್ಯಾಂಡ್ ಗುರ್ಕಿ ಅಂಡ್ ಇನ್ನು ಎಂಚಿನೊಂದು ನಿಖಲ ಐಡಿಯಾ ಬಾಡಿಗೆ ಕೊರ್ಪುಂಡು ಬಣ್ಣು ಇಜಿನ ಮಲ್ಲೆತ್ತು ಎಂಚಿನ ಒಯ್ದು ಬೂರ್ನಿ ಆರು ತಾರೆ ಹಿಡ್ದು ಬೂರ್ದು ತೀರ್ಬೋಯಿನತ್ತ ನಿಖಲ ಪೂರೆ ನಾಡಕ ಉಂಟಲೆ ಎಂಕ್ ಪೂರ ಗೊತ್ತುಂಡಿಯಾ ನಿಖಲ ಇನ್ನ ಏನಂದನ ಯಾಂಗನೆ ಮಂಗೆಂದಿಂದರ ಇನಿ ಸತ್ಯ ಬನ್ಪ ನಿಖಲ ಪೂರ ಬೋಡು ಮೂಲ್ ತೋರ್ತಿದ್ದ ಬಾಡಿಗೆ ಕಾಲ್ ಮತ್ತು ಸಿದ್ದು ಬೋಡು ನಿಖಲಿಗೆ 5 ನಿಮಿಷ ಟೈಮ್ ಕೊರ್ಪೆ ಪುನಃ ದೆಪ್ಪರೆ ಪುನಃ ಏನದೆ ಪರ ಪುನಃ ನಿಖಲ ಪೂರ ಅಂತವೆ ನಿಖಲಿತ್ತ ಪೂರ ಬೋಡಿತ್ತೆ ಹೋಲೆ ಪೂರ ಬಿದ್ದಳು ಅಣ್ಣ ಪೊಲೀಸ್ ಬರ್ಬೇರ ಏನ ಪೊಲೀಸ್ ಕಂಪ್ಲೇಂಟ್ ಕೊಡ್ತೆ ಪೂರ ಬಿದ್ದಳುತ್ತೆ ರೈಡ್ ಆಪ್ನಿ ರೈಡರ್ ಯಾನು ಮೂಲ್ ಜೀದಿನ್ ಲಾರ್ಜ್ ಜೀದಿನ್ ಅತ್ತು ಪೊಲೀಸ್ ಬರ್ಪುಂಗೆ ಎಂಚ ಪೊಲೀಸ್ ಬರ್ಪುಂಗೆ ಪೊಲೀಸ್ ದೇವರನಜ ಬರ್ಪಿಜಿ ಮೇ ಹೌದೇ 5 ಜನ ಮೂಲು ಉಂತಾರೆ ಜತ ದೇ ಆ ಜನಕ್ಕೆ ನಮ್ಮ ವಿಷಯ ಗೊತ್ತಾತಂಡು ಗೊತ್ತಾತನ ಓರಾತಂಡು ಅಪ್ಪನ ಪೋಲೆ ಮೇ ಬ್ಯಾಗ್ ಬತ್ತು ಬ್ಯಾಗ್ ಬತ್ತು ಈ ರೈಟ್ ವೈಟ್ ಬಸ್ ಬರ್ಪಾರ ಯಾನ ನಿಕುಲ್ ಫಸ್ಟ್ ಬಸ್ ಪೋಲೆ ಯಾನ್ ಲಾಸ್ಟ್ ಬಸ್ ಪೋಲೆ ಬಕ ಎನ್ನ ಪಿರೌಡ್ ಒಂಜ ಅವಳು ಬಸಲ್ ದೊಂಪೊಡ್ ಚಟ್ಟಿ ಉಣ್ಣು ಮೇ ಅವು ಒಟ್ಟಾಟ ಆಗ್ತೀನಿ ಬಾಬಾ ಒಟ್ಟೊಟ್ಟ ಅಣ್ಣ ಮಲ್ಲೆಜಿ ಮಾಸ್ಕ್ ಮಲ್ಪೆರ ಅಪ್ಪನ ಕೊನೋ ಓ ಅಂದ ನಾನು ಲಕ್ಕನ ಈ ಏತ್ನ ಮೇಲೆ ದಾಸೆಗೆ ಅಪಗಡ ನಮ್ಮ ಪೋಯತ ಒಡೆಗ ಉಂತ್ಲೆ ನಾನು ಒರಿಯಾಗೆಲ್ಲ ಕೆರ ಅಪ್ಪಜಿ ಪೂರ ಪತ್ತೊಂದು ಮೂಲೆ ಎಂತಡು ಮೂಲೆ ಒಂದೇ ಓ ಇವನು ಎಂಜಿನ ನಿನ್ನ ರಡ್ನೇ ದಿನದ ಮಾರನೇ ಮಿದ ಏಸನ ಹೆಂಗ ನಿನ್ನ ಗುರ್ತ ದಿಕ್ಕುನು ಅನ್ನ ಮಾರೆ ಅವೇ ಬಾರಿ ಪ್ರಾಬ್ಲಮ್ ಆತೀನಿ ಮಾರೆ ಇನಿ ಕಾಸು ದಿಯೋಡು ಇನಿ ಕಾಸು ದಿನ ಪೆಟ್ಟವು ಲಡೆವು ಬಬ್ಬೆವು ರೆಡ್ ಹಿಡಿದು ಒಂಜಾವಡಿನಿ ಅಣ್ಣನ್ನ ಕಾಸು ಕೊರಡು ಎಂಕಲ ಆಸೆ ಉಂಡು ಆಸೆತ್ತಿನ ಕಾಸು ಗುರು ಮಾರೆ ಮಂಗೆ ಮಲ್ಪನ ಅತ್ತಣ್ಣ ಕಲಾವಿದರನ ಪರಿಸ್ಥಿತಿನ ಅರ್ಥ ಮಲ್ಪುಲಿ ಕಲಾವಿದರು ಪಾಪ ಇಲ್ಲಡು ಬಂಗೋಡುಲ್ಲೇರು ಪಾಪ ಕೆಲವು ಇಲ್ಲಡು ರೂಮ್ ಉಡಿತಿನಕಲೇ ಬಾಡಿಗೆ ತ ಕಾಸು ಕೊರ್ರೆ ಒಂದಿಜ್ಜಿ ಐತಿ ಯಾಲ್ನ ಉರಿ ಯಾನಿನಿ ದಾಲ ಕಂತು ಬಾರ್ಜಿ ನನ್ನ ಪೊಡೆರಿ ಜೋಕುಡು ನಾಯ್ದು ಕಡೆ ಮಲ್ತೊಂದುಲ್ಲ ಗೊತ್ತುಂಡೆ ಇನ್ನು ಕಲಾವಿದರು ಒರಿ ಯಾನ್ ಒರಿ ಅತ್ತು ಇನಿ ಪಾಪ ಬಂಗೋಡಿತ್ತಿನ ಅವೇತೋ ಕಲಾವಿದರು ಇನಿ ಬಂಗೋಡುಲ್ಲೇರು ಗೊತ್ತುಂಡೆ ಒವೇ ಒಂಜಿ ಪ್ರೋಗ್ರಾಮ್ ಇಜ್ಜಿ ಇನಿ ಪಾಪ ಗೌರ್ಮೆಂಟ್ ದಕ್ಕಲು ಮಾತೆ ಅನುಮತಿ ಕೊಡ್ತೀರಿ ರಾಜ್ಯಕ್ಕೆ ಫಂಕ್ಷನ್ ಮಲ್ಪೆರೆ ಬೇತೆ ಫಂಕ್ಷನ್ ಮಲ್ಪೆರೆ ಇನಿ ಪಾಪ ಎಂಕ್ಲಂಜಿನ ಕಲಾವಿದರಿಗೆ ಒಂಜಿ ಪ್ರೋಗ್ರಾಮ್ ಮಲ್ಪಲೆ ಎಂಕ್ಲ ಐತ ಬೋಡಾಯನ ಸೇಫ್ಟಿ ದತ್ತುನೆ ಫಂಡ ಐಕ ಪರ್ಮಿಷನ್ ಕೊರೊಂದಿದ್ದೀರಿ ಅದು ಪರ್ಮಿಷನ್ ಕೊರಿಯರಿಂದೆ ಪನ್ಕ ಪಾಪತ್ತೆ ಕಾಸು ಬಾರ್ದು ಏರ್ ಮಲ್ಪೇರು ಪನ್ಲೆ ಅವಳ ಬಂಗತ್ತೆ ಐಕ್ಯಾನ್ ಏನು ಇಡ ಈತ್ ಪೂರ ಮಂಗೆ ಮಲ್ಪುನಿ ಎಂಕ ತಲೆ ಪತ್ತೋಡುಂದಾಲ ಆಲಕ್ಕಿ ಗೊತ್ತಾನತಿ ಹೆಂಗ ನಿಖಲಿತ ಒಣಸುಪುರ ಮನ್ಪಿಜ ಮಾರ ನಿಖಲ ಬಂಜಿಪುರ ತಿನ್ಪುಜ ನಿಖಲು ಓಡೆ ತಿನ್ಪುಡಿ ಎಂಗ್ಲು 7 ತಿಂಗಳ ಉಣಂದೆ ಪಾಪ ಮುರಣಿ ಏರೋ ಒಂಜಿ ಸಂಘಟನೆ ವಲಯದಕ್ಕಲು ರಡ್ 10 ಕಿಲತ ಕಿಟ್ಟು ಕೊರಿಯರ್ ಅವು ಮಣಿ 3 ತಿಂಗಳು ಆಂಡ್ ಹಾಗೆ ಒಂಜಿ 10 ಕಿಲತ ಕಿಟ್ಟು ಬೋಡು ಗೊತ್ತಂಡೆ ಅಂದಿ ಅಂದ ಮಾರ ಎಂಕಲ ಬೇಜಾರಪ್ಪನ ಮಾರ ನಿಖಲ ಕಲಾವಿದರನ ತೂನಕ್ಕೆ ಎಂಕಲ ಬೇಜಾರಪ್ಪ ಮಾರ ನಮ್ಮಲ್ಲ ಮನುಷ್ಯತ ನಿಖಲ ಏತು ಬಂದರೆ ಎಂಕಿ 7 ತಿಂಗಳ ಬಾಡಿಗೆ ಬಾಕಿಂಡು ಐಟಿ ರಡ್ಡಿ ತಿಂಗಳ ಏನು ಬುಡಿಯೇ ಬುಕೈನ ಬಂಡ ಮಾರ ಇಂకొಂದು ಕುಡಿഞ്ഞു ಮಾನಿ ಮನಸ್ಸು ಮಸ್ತ್ ಫೀಲಾನ್ ಮಾರ ಫೀಲಾಂಡಿ ಬನ್ನಗ ಮಸ್ತ್ ಫೀಲಾನ್ ಮಾರ ಈಗಿನ ಬಂಡ ಗೋಡೆ ಒಣಸು ಬಂದಿದ್ದ ದಾಗ ಮಂಡ್ಯ ಬಂದ್ಬರ್ ಮಾರ
ಯಾನಿ ನಿನ್ನ ಮೆಲ್ಲ ಅಭಿಮಾನಿ ಮಾರ್ಯ ಈ ಪುರ ನಾಟಕ ವೈಟ್ ಪುರ ಯೂಟ್ಯೂಬ್ ಪುರ ತೂಪೆ ಮಾರ ಆಟೋಡು ಮಾತು ಉಳ್ಳೆ ಎಂಕೊಂದು ಎಮ್ಮೆ ಅಪ್ಪನ ಮಾರ ಎನ್ನೊಂದು ಬಾಡಿಗೆ ತಟ್ಟೆ ಅವರಿ ನಾಟಕದ ಇವರು ಉಳ್ಳೆ ಬಂದ್ರಂದು ಈ ಎಂಚಿನ ಬಂಟ ಮಾರ ಈ ದಾಳ ಬೇಜಾರು ಮನ್ಪಜ ಈನ ಬಂಟ ಲಾಸ್ಟ್ ಈನ ಬಂಟ ಅವೇ ಒನಸಿಚ್ಚಿನ ಎಂಚಿನ ಮಾರ ಈ ದಾಳ ಮಂಟೆ ವಿಚ ಮನ್ಪಜ ಮಾರ ಏನು ಅವಳು ಗಾಡಿ ಗಂದೆ 10 ಕಿಲೋ ತಾರಿಗಂದೆ ಕಿಟ್ಟಗಂದೆ ನಿಕ್ಲೆಗಾನು ತುಲೆಯ ಕಿಟ್ಟಗಂದೆ ತುಲ ಏಪಲ ಸಸರ ಮಲ್ತಂತ ಕಲಾವಿದನ ಮದುವೆ ಆದಿ ಎನ್ನ ಜೀವನ ಬರ್ಬಾತ ಅಂಡನ್ ಇನಿ ಪಾಪ ಕಲಾವಿದರು ದಾಲ ಆಸ್ತಿ ಮಲ್ತಿಜೇರ್ನ ಪನ್ಪೈ ಅಣ್ಣ ಕಲಾವಿದರು ಆಸ್ತಿ ಮಲ್ದಿರ್ ಕಾಸು ಬಂಗಾರತ್ ಇಂಚಿನ ಸಾರ ಅಭಿಮಾನಿಲೇನು ಪಾಪ ಕಲಾವಿದರು ಪಾಪ ಬಂಗುಡುಲ್ಲೆ ಇಂಕ ದಾದ ಪ್ರಾಬ್ಲಮ್ ಉಂಡು ವಾಟ್ಸಪ್ ಪಾಡಿಯರ್ನ್ಯಾರು ಪಾಪ ಸೋಷಿಯಲ್ ಮೀಡಿಯಾಲ್ ಪಾಡಿಯರ್ನ್ಯಾವು ಇಂಚಿನ ಅಭಿಮಾನಿಲು ತಕ್ಷಣ ಹಾಕ್ಲಿಕ್ಕೆ ಸ್ಪಂದನೆ ಮಲ್ಪೇರು ಗೊತ್ತಲ್ಲ ಕಲಾವಿದರು ಸ್ಟೇಜಿಗೆ ಬಂದಾಗ ತಾಟಿ ಕೊಟ್ಟುವಾರು ಅವೇ ಇನ್ನು ಕಲಾವಿದೇನಿ ಬಂಗೋಡುಲ್ಲಿ ಆಯನೊಂಜಿ ಬೆರಿ ಬತ್ತದ ಆಯನೊಂಜಿ ಕೈ ಬತ್ತದ ನಿಕಲು ದುಮ್ಮುಕನಲ್ಲಿ ಅವೇ ಅನ್ಬೋಡಿ ಕಲಾವಿದ ನೇಪಲ ಸಸಾರ ಮಲ್ಪೋಚಿ ಗೊತ್ತಾಣದ ನಾನು ಇಪ್ಪು ನಾಕು ಅಂತವಾರ್ದಿಯನ ಇತ್ತದ ಕೊರೋನಾ ಬೈದನು ಪ್ರೋಗ್ರಾಮ್ ಬೈದನು ದಾಲ ಒಂದು ಆತನು ಸರಿ ಯಾವವು ಇದು ತುಲ ಆರು ಒಂಜಿ ಎನ್ನ ಅಭಿಮಾನಿ ಆಯ್ನೆಟ್ಟು ಉದಾಹರಣೆ ತುಲ ಎನ್ನ ಅಭಿಮಾನಿ ಆಯ್ನೆಟ್ಟು ಅರಂಜಿ 10 ಕಿಲೋದ ಕಿಟ್ಟು ಕೊರಿಯರು 10 ಕಿಲೋದ ಕಿಟ್ಟು ಕೊರಿಯರು ಕೂಡ ರತ್ತಿಂಗುಲ್ದ ಬಾಡಿಗೆ ಬಿಡಿಯರು 10 ಕಿಲೋದ ಕಿಟ್ಟು ಕೊರಿಯರಿಯಾ ನೀ ಖುಷಿ ಆಜಾ ಇಟ್ಟಾಂಡಲ್ಲ ಎನ್ನ ಮಿತ್ತ ನೀ ಖುಷಿ ಆಜಾ 10 ಕಿಲೋದ ಕಿಟ್ಟು ಖುಷಿ ಹಾ ಖುಷಿ ಕರ್ಮ ದಾದಯ ಕೊರ್ಪುಲ ಕೊಡ್ತೇರೆ ಹಾ ಒಂಜಿ 5 ಕಿಲೋ ಕೊಡ್ತೇಡ ಬಲೆತಲಿ ಪಾಲೆ ಬಲೆತಲಿ ಪಾಲೆ ಪುದರ್ಲ ಕಲಾಶ್ರೀ ಕಲಾವಿದರ್ನ ಇನಿತ ಬಂಗದಾದ ಬೇನೆ ಬೆಸರದಾದ ಪನ್ಪಿನೇನೆ ಇರುವ ನಿಮಿಷದಾತ ಪೊರ್ತುಡು ಬಾರಿ ಪೊರ್ಲುಡು ನಿಕಲು ದುಮ್ಮದಿ ಕಡಿದಿಯರು ಖುಷಿ ಆನಂದನ ಕೈ ತಟ್ಟಿ ಕೊರೋಲಿ ತೀರ್ಪಿಗೆ ನೆರೆದು ಮಂಜೆ ಫಾಲೋ ಮಲ್ತವನ್ಗ ರಮೇಶ್ ಶೆಟ್ಟಿ ಮಿಜಾರ್ ಸಂದೀಪ್ ಶೆಟ್ಟಿ ರಾಯ್ ಸುರೇಶ್ ಶೆಟ್ಟಿ ಪರಪ್ಪು ಮನೀಶ್ ಸಿದ್ದಗಟ್ಟೆ ಕಲಾಶ್ರೀ ಕುಡ್ಲ ಎಂಚ ಮಲ್ತಿರಂದಕ್ಕೆ ಚಿತ್ತಿನ ಹೊರತು ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ ಸಂದೀಪ್ ಏಪಲ ಎಡ್ಡೆ ಹಾಕೊಂಡು ಇನ್ನಿಲ್ಲ ಎಡ್ಡೆ ಥ್ಯಾಂಕ್ ಯು ಸರ್ ಕಂಟಿನ್ಯೂಸ್ ಎಂಟರ್ಟೈನ್ಮೆಂಟ್ ಇತ್ತಂದು ತೆಲ್ಪಾಯರು ಬೊಡಿತನಾಥ ಪಂಚಸ್ ಇತ್ತಂದು ಐಕ್ ತಕ್ಕ ಮ್ಯೂಸಿಕ್ಲ ಎಡ್ಡೆ ಇತ್ತಂದು ಗೆಟಪ್ಲ ಎಡ್ಡೆ ಉಂಡು ಮಾತ್ರ ಅವು ದಿನೇಶನ ಪುಗಾರ್ನ ಮುಕ್ಕಲ್ದಕ್ಕಿನ ಗೊತ್ತಾಯ್ಜಿ ಮಾತ್ರ ಪರ್ಲಾಡ್ ಸಂದೀಪ್ ಮಾತೆಲ್ಲ ರಮೇಶ್ ಸುನಿಲ್ ಶೋಕಾತ್ ಥ್ಯಾಂಕ್ ಯು ಸರ್ ಸೋಲ್ಮೇಲು ಸುರೇಶಣ್ಣ ಎಡ್ಡೆ ಮೆಸೇಜ್ ಕೊರಿಯರ್ ವಾಸ್ತವ ಸ್ಥಿತಿ ಏನು ಒಂದು ಸಮಾಜೋಡು ಅವೆಲ್ಲ ತೋಜು ಲೆಕ್ಕನೇ ಮಲ್ತಾರೆ ನಿಗುಲು ಕಲಾವಿದನ ಬಗ್ಗೆ ಮಸ್ತ್ ಪಾತ್ರ ಹಾಕೊಂಡು ಈ ಹ್ಯಾಪಿನೆಸ್ ಇಟ್ ಈಸ್ ನಾಟ್ ಎಕ್ಸ್ಟರ್ನಲ್ ಇಟ್ ಇಸ್ ಇಂಟರ್ನಲ್ ಪನ್ಪೇರು ಸಮಾಜೋಡು ಮಸ್ತ್ ಜನ ಏನು ಎಕ್ಕಡೆ ಪನ್ಲೆಕ್ಕನೆ ಆಸ್ತಿ ಬದುಕು ದುಡ್ಡು ಮಲ್ತಂದಲ್ಲ ಅಂಡ ನಿಗಲ್ಲ ಖುಷಿ ಉಂಡತ್ತೆ ನಿಗುಲ್ಲ ಖುಷಿ ಪಡೆಪಾರ ಐತನೊಟ್ಟು ಖುಷಿ ಕೊರ್ಪಾರ ಅಂಚದು ಏಕೆ ಪನ್ಪೇನಿ ಹ್ಯಾಪಿನೆಸ್ ಇಟ್ ಈಸ್ ನಾಟ್ ಎಕ್ಸ್ಟರ್ನಲ್ ಇಟ್ ಈಸ್ ಇಂಟರ್ನಲ್ ಪಂಡದು ಬೊಕ್ಕ ಸಮಾಜನ ಕಟ್ಟಂಕೊಂಡು ಬೋಪಿನ ಜವಾಬ್ದಾರೆಲ್ಲ ಈ ಮಲ್ಲ ಕಲಾವಿದರಿಗೆ ಉಂಡು ಏಕೆ ಪನ್ಪೇರು ಕನ್ಸ್ಟ್ರಕ್ಷನ್ ಆ್ಯಂಡ್ ಡಿಸ್ಟ್ರಕ್ಷನ್ ಪಂಡವು ಆ ಕೆಲಸ ನಿಗಲು ನಿಗಲ್ನ ಒಂದು ಮೆಸೇಜ್ ಲೆಕ್ಕ ಕೊರಿಯರು ಸಂಗೀತ ಎಲ್ಲ ಲಾಯ್ಕಿರ್ತಾನೆ ಲಾಯ್ಕ್ ಮಲ್ತಾರೆ ನಿಗು ಪನ್ನೊಂತೀರಿ ಹೆಂಗೆಲ್ಲ ಮಸ್ತ್ ನಿರೀಕ್ಷೆ ಇರ್ತಾನೆ ಶಿವಣ್ಯ ಪನ್ನೊಂತೀರಿ ಎಡ್ಡೆ ಟೀಮ್ ನಿಗಲ್ಲ ಅನ್ಪಂಡು ಥ್ಯಾಂಕ್ ಯು ಸರ್ ವಿಶ್ ಯು ಗುಡ್ ಲಕ್ ಎರಡೇ ಅನ್ಪಂಡು ಥ್ಯಾಂಕ್ ಯು ಸರ್ ಸಲ್ಮಲ್ ಬಂದಲೆ ಈ ಒಂಜಿ ಇಡೀ ಸುತ್ತುನು ಬಲಿತೆಲಿ ಪಾಲದ ಎಸಲ್ ಏಡ್ಮದ ಈ ರಡ್ಡನೇ ಸುತ್ತುನು ಯಕ್ಷಗಾನ ಕಲಾವಿದರ ಚಿತ್ತನ ಮಿಜಾರ್ ಅಣ್ಣಪೆರೆಗೆ ಅರ್ಪಣೆ ಮಾಡ್ತಂದಲ್ಲ ಈ ಒಂಜಿ ಎಗ್ಗೆಡ್ಲ ಸಂದೀಪ್ ರಾಯ್ ಯಕ್ಷಗಾನ ಕಲಾವಿದನ ಒಂದು ಹಾಸ್ಯ ಕಲಾವಿದನ ಪಾತ್ರವನ್ನು ಮಲ್ತೇರು ಬಹುಶಃ ಕೊಡಲಾತ ಪೊರ್ಲುದಿಂಜ ಅನ್ನುವೆ ಅಂಚನೆ ಮಿಜಾರ್ ಅಣ್ಣಪ್ಪೆರೇನೆ ಏನು ಸಂದರ್ಶನ ಎಲ್ಲ ಮಲ್ತಿತ್ತೆ ಮಿಜಾರದ ಧೂಮ ಚಾಡೋಪುರ ಚಿತ್ರನ ಪೊರ್ತುಡು ಅರ್ನ ಬಕೆಟ್ ಫನಡೇನು ಕೊಡೋನ್ ಸಂಗತಿ ಬೇತೆ ಬೇತೆ ಭಾಷೆಲೇನಾರು ತಿರುವಂದಿನಾರು ಬಹುಶಃ ಇಲ್ಲಡು ಕೊಂಕಣಿ ಅರ್ನ ಇಲ್ಲದ ಭಾಷೆ ಆಂಡಲ ತುಳು ಕನ್ನಡ ಭಾಷೆಗೆ ಒಂಜಿ ಹೊಸತೊಂಜಿ ದೇಕಿನ ಹೊಸತೊಂಜಿ ಮರ್ಗಿಲ್ಲು ಕೊಡ್ತಿನ ಯಕ್ಷಗಾನ ಕಲಾವಿದೆ ಆ ಕಲಾವಿದರು ಕೊಡಲಾತು ಹೊಸ ಕಲಾವಿದರಿಗೆ ಪ್ರೇರಣೆ ಆಡು ಬಂದು ಪಂಪಿನ ಪಾತ್ರವನ್ನು ಪಣಂದು ತೀರ್ಪುಗಾರರಿಗೆ ನಮ್ಮ ಪ್ರಾಯೋಜಕರಿಗೆ ಅಂಚನೆ ಕಲಾವಿದರಿಗೆ ಕಲಾಭಿಮಾನಿಗಳಿಗೆ ಕಲಾ ಪೋಷಕರಿಗೆ ತಂತ್ರಜ್ಞರಿಗೆ ಮಾತೆರೆಗಳ ಒಂದೇ ಪಾತ್ರ ಸೊಲ್ಮೇಲೆ ಪಣಂದು ಇನ್ನಿ ತೆಗೆದಾಗ ಪೋ ಸೊಲ್ಮೇಲೆ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.